ಸೇಮ್ ಕ್ವಶನ್ಸ್ ಉಂಡು ಆಲ್ಮೋಸ್ಟ್ ಆ್ಯಂಡ್ ಲೈಕ್ ಒಂಜಿ ರಿಪ್ಲೈ ಎಂಕ್ ಗೊತ್ತಿತ್ತು ಆಲ್ಮೋಸ್ಟ್ ಜನ ಇಂಚಿತ್ನೇ ಕ್ವಶನ್ಸ್ಗೆ ಏನು ಬಂದು ಶೇ ಯಾನ್ ಗೆಸ್ ಮಂತದ್ನ ರಾಂಗ್ ಆಂಡತ್ತ ಅಂದ ಅಂಚಾವೇರು ಒಂದು ಎನ್ನ ಮೇಡಮ್ ಕೇಂದಿನಿ ಕ್ವಶನ್ ಮ್ಯಾರೇಜ್ ಏಪ ಅಂದ್ ಪನ್ಪೆ ಲಾಸ್ಟ್ ಪನ್ಪೆನಿಕ್ಲಿಗ್ ಇನ್ನು ಮ್ಯಾರೇಜ್ ಆಪುನಾರೆಗ್ ದಾದ ಜಾಬ್ ಮ್ಯಾರೇಜ್ ಏಪ ಪಂಡ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಸಂಡೇ ಯಾನಿ ವ್ಲಾಗ್ ಮನ್ಪರೆ ಸ್ಟಾರ್ಟ್ ಮಾಡ್ತದೆ. ಇನ್ನಿತ ವ್ಲಾಗ್ ದಾದ ಪಂಡ ಲಾಸ್ಟ್ ಟೈಮ್ ಯಾನು ಒಂಜಿ ಮುರಣಿ ಲಾಸ್ಟ್ ವೀಕ್ ಆದಿಪ್ಪೋಡು ಯಾನು ಒಂಜಿ ಕಮ್ಯುನಿಟಿಡ್ ಪೋಸ್ಟ್ ಪಾರ್ದಿತ್ತೆ. ಪ್ರಶ್ನೆ ಇತ್ತನ ಕೇಳನೆಂದು ಪಂಡ ಕ್ವಶನ್ಸ್ ಇತ್ತನ ಕೇಳನೆದಲ್ಲ ಅಂದು ಐಕ್ ಒಂತೆ ಕ್ವಶನ್ಸ್ ಬೈದುಂಡು ಪಂಡ ಸೇಮ್ ಕ್ವಶನ್ಸ್ ಉಂಡು ಆಲ್ಮೋಸ್ಟ್ ಆ್ಯಂಡ್ ಲೈಕ್ ಒಂಜಿ ರಿಪ್ಲೈ ಮನ್ಪುಗ ಬಂದು ಅಂಚ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಂತದೇನು. ಇನಿ ಇಲ್ಲಡಿ ಏರ್ಲ ಇಜ್ಜೇರು ಮಾತ ಬೇಲೆಗೆ ಪೋತೇರು, ಅಮ್ಮಗೆ ಬೇಲೆ ಉಂಡು ಬೊಕ ಮೆಗ್ದಿಗೆ ಎಂತು ಮಧ್ಯಾಹ್ನ ಮುಟ್ಟ ಬೇಲೆ ಉಂಡತ್ತ. ಸಂಡೆ ಎಂಕ್ ರಜೆ ಬೊಕ ಅಣ್ಣೆ ದೂರನ ಪೋತೆ ಗೊತ್ತು ಜಂಗ್ ಪಿದೈ ಪೋತೆ ಅಂಚ ಇಲ್ಲಡೆ ಅನೊಡ್ತಿ ಎಪ್ಪು ನೆಂಚೈತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ನಮ್ಮ ಜಾಸ್ತಿ ಪಾತಿರ್ನ ಬಡ್ಚಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಪಂಡ ಕ್ವೆಶನ್ಗೆ ಆನ್ಸರ್ ಮನ್ಪರೆ ಸ್ಟಾರ್ಟ್ ಮನ್ಪುಗ. ಓಕೆನಾ? ಫಸ್ಟ್ ಕ್ವಶನ್ ಬರ್ತದೆ. ಅಕ್ಷತಾ ಪಿ ಪನ್ಪುನಾರ್ ಕೇಂದೇರು ಎಂಕ್ ಗೊತ್ತಿತ್ತು ಆಲ್ಮೋಸ್ಟ್ ಜನ ಇಂಚಿತ್ನೇ ಕ್ವಶನ್ಸ್ಗೆ ಏನು ಬಂದು ಅಂಚ ದುಂಬೆ ಗೊತ್ತಿತ್ತು ನಿಂಗೆ ಇಂಚಿತ್ನ ಕ್ವಶನ್ಸ್ ಪೂರ ಬರ್ಪುಂಡು ಬಂದು ದಾದ ಕ್ವಶನ್ ಪಂಡ ಅಕ್ಷತಾ ಪಿ ಆರ್ ಕೇಂದಿನಿ ಈರ್ನ ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ ಪಂದು ಅಂದೇನು ಯಾನು ನಿಕ್ಲಿಗೆ ಒಂಜಿ ಗೆಸ್ ಮನ್ಪರೆ ಪ್ಯಾನ್ ಆಲ್ಮೋಸ್ಟ್ ಮಸ್ತ್ ಜನಕ್ಕೆ ಯಾನು ರಿಪ್ಲೈ ಮಂತದೆ ಗೆಸ್ ಮನ್ಪ್ಲೆ ಎಂದು ಪಂಡ ವ್ಲಾಗ್ಡ್ ಏರ್ ಮತ್ತು ಈ ಕ್ವಶನ್ ಕೇಂದಿತ್ತಾರೆ ಐಕ್ ಗೆಸ್ ಮನ್ಪ್ಲೆ ಅಂತ ಪಂತೇನು ಅಂದೇನು ನಿಕ್ಲು ಗೆಸ್ ಮನ್ಪೋಡು ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಅಂದು ನೆಕ್ ಕ್ಯಾನ್ ಆನ್ಸರ್ ಪನ್ಪೆ ಏಪ ಪಂಡ ಯಾನ್ಲ ಆರ್ಲ 2 ಜನಲ ಒಟ್ಟಿಗೆ ವ್ಲಾಗ್ ಮನ್ಪುನಾಗ ನೆಕ್ಸ್ಟ್ ಡೇ ಪಂಡ್ಲ ಅಪ್ಪಗ್ಯಾನ್ ಪನ್ಪೆ ಅವು ಮ್ಯಾರೇಜ್ಗೆ ದುಂಬುಲಾದಿಪ್ಪು ಮ್ಯಾರೇಜ್ ಆದು ಬೊಕ್ಕಲಾದಿಪ್ಪು ಯಾನ್ ವ್ಲಾಗ್ ಮನ್ಪುನಾಗ ಪನ್ಪೆ ಇತ್ತೆ ಪನ್ಪುಜಿ ಇತ್ತೆ ನಿಕ್ಲೆ ಗೆಸ್ ಮನ್ಪೊಡು ಅಂಚ ಕೆಲವುದಕ್ಲೆಗ ಅವು ಯಾನ್ ನೆಕ್ಸ್ಟ್ ಏಪ ಹಣ್ಲ ರಿಪ್ಲೈ ಮನ್ಪುನಾಗ ಕೆಲವುದಕ್ಲೆಗ ಅವು ಶೇ ಯಾನ್ ಗೆಸ್ ಮಂತದ್ನ ರಾಂಗ್ ಆಂಡತ್ತ ಅಂದ ಅಂಚಾವು ಕೆಲವುದಕ್ಲೆಗ ಯಾನ್ ಗೆಸ್ ಮಂತಿತ್ತೆ ಅಂಚಾವು ಎಂಚಲಾವು ಪಂಡ್ರೆ ಆಪುಜಿ ಅಂಚ ನಿಕ್ಲು ಗೆಸ್ ಮನ್ಪೋಡು. ಓಕೆ ಬೊಕ್ಕ ನೆಕ್ಸ್ಟ್ ಭಾಸ್ಕರ್ ಅಂಚನ್ ರಮಣ್ ಪಂದ್ ಕೇಂದಿರು ಆರ್ಲ ಸೇಮ್ ಕ್ವಶನ್ ಐಕ್ ಸೇಮ್ ಆನ್ಸರ್ ಪಿರ ಅವೇ ಪನ್ನರೆ ಆಪುಜಿ ಅಂಚ ಅವೇ ಆನ್ಸರ್ ಐಕ್. ಬೊಕ್ಕ ಸಚಿನ್ ಪೂಜಾರಿ ಪನ್ಪುನಾರ್ ಕೇಂದೇರು ಕಂಗ್ರಾಟ್ಸ್ ಅಡ್ವಾನ್ಸ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಅಡ್ವಾನ್ಸ್ ಫಸ್ಟ್ ಮ್ಯಾರೇಜ್ ವಿಶಸ್ ಬೇರೆ ನನೇದ ಪುಣಿಂಕ್ ಅಡ್ವಾನ್ಸ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಬಂತಾರೆ ಥ್ಯಾಂಕ್ ಯು. ಬೊಕ್ಕ ರಿಷು ಪನ್ಪುನಾರ್ ಕೇಂದಿರು ಈರ್ನ ವ್ಲಾಗ್ಸ್ ಮಾತ ಯಾನ್ ತೂಪೆ ಈರ್ನ ಅರೇಂಜ್ ಮ್ಯಾರೇಜ್ ಆರ್ ಲವ್ ಮ್ಯಾರೇಜ್ ವ್ಲಾಗ್ಸ್ ಮಾತ ತೂಪೆ ಪಂತಾರೆ ಥ್ಯಾಂಕ್ ಯು ಇಂಚನೆ ತೂವೊಂದಿಪ್ಪಲೆ ಇಂಚನೆ ನಿಕಲ್ನ ಸಪೋರ್ಟ್ ಮಸ್ತ್ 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 ಬೋರ್ಡ್ ನನ್ನ ಲಿಂಕ್. ಬೊಕ್ಕ ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ಗೆ ಏನಿತ್ತೆ ಆಲ್ರೆಡಿ ಆನ್ಸರ್ ಪಂಡೆ ಅಂಚ ಗೆಸ್ ಮನ್ಪ್ಲೆ ತುಕ ಏರ್ ಮತ್ತು ಕರೆಕ್ಟ್ ಅದು ಗೆಸ್ ಮನ್ಪರಂದು ಅಂಚ. ಬೊಕ್ಕ ಸವಿತಾ ರವಿ ಪನ್ಪುನಾರ್ ಕೇಂದೇರು ಮರಾಠಿ ನಾಯ್ಕ ಈರು ಲವ್ವ ಅರೇಂಜಾ ಪಂದು ಕೇಂದೇರು ಅಂದು ಮರಾಠಿ ನಾಯಕ ಎಂಕಲ್ ಆ್ಯಂಡ್ ಎಂಕ್ ಮರಾಠಿ ಲ್ಯಾಂಗ್ವೇಜ್ ಬರ್ಪುಜಿ ಎಂಕಲ್ ತುಳುವೆ ಪಾತಿರ್ನಿ ಎಲ್ಲಿಯರ್ದೆ ಎಂಕ್ಲೆಗ್ ಮರಾಠಿ ಕಲ್ಪದನಲ್ಲಿ ಇಜ್ಜೇರಿ ಎಂಕ್ಲೆಗ್ ಗೊತ್ತುಲೆ ಇಜ್ಜಿ ಅಂಚ. ಬೊಕ್ಕ ಲವ್ವ ಅರೇಂಜಾ ಕೇಂದೇರು ಐ ಕ್ಯಾನ್ ಆಲ್ರೆಡಿ ಪಂಡ ಆನ್ಸರ್. ಬೊಕ್ಕ ಸಾರಾ ರೋಡ್ರಿಗಸ್ ಪಂಪುನಾರ್ ಕೇಂದೇರು ಒಂದು ಎನ್ನ ಮೇಡಮ್ ಕೇಂದಿನಿ ಕ್ವಶನ್ ಹೌ ಇಸ್ ದ ಮ್ಯಾರೇಜ್ ಪ್ರಿಪ್ರೇಷನ್ಸ್ ಗೋಯಿಂಗ್ ಆನ್ ಅಂತ ಕೇಂದೇರು. ಮ್ಯಾರೇಜ್ ಪ್ರಿಪ್ರೇಷನ್ ನನ್ನೆಲ್ಲ ಸ್ಟಾರ್ಟ್ ಆತಿಜಿ ಒಂಜಿ ಜನವರಿ ಫೆಬ್ರವರಿ ಅಂಚಾನಾಗ ಸ್ಟಾರ್ಟ್ ಆವು ಮ್ಯಾರೇಜ್ ಪ್ರಿಪ್ರೇಷನ್ ಪೂರ. ಮ್ಯಾರೇಜ್ ಏಪ ಅಂದ್ ಪನ್ಪೆ ಲಾಸ್ಟಿಗೆ ಪನ್ಪೆ ನಿಕ್ಲಿಗ್. ನೆಕ್ಸ್ಟ್ ಕ್ವಶನ್ ಅಕ್ಷತಾ ಅಚ್ಚು ಪನ್ಪುನಾರ್ ಕೇಂದೇರು ಕರೆಕ್ಟ್ ಪ್ರೊನೌನ್ಸ್ ಮಂತೇನೆ ಎನ್ನುವೆ ಅಕ್ಷತಾ ಅಚ್ಚು ಆದಿಪ್ಪು ಅಂದು ಇರೇನು ಮ್ಯಾರೇಜ್ ಆಪುನಾರೆಗ್ ದಾದ ಜಾಬ್ ಸಿಸ್ ಪಂದ್ ಕೇಂದೇರು ಅರೆಗ್ ದಾದ ಜಾಬ್ ಪಂಡ ಕಾರ್ ಆಕ್ಸೆಸರೀಸ್ ದ ಶೋರೂಮ್ ಪಂಡ ಶಾಪ್ ಇಪ್ಪುನತ ಈ ಕಾರ್ದ ಪಾರ್ಟ್ಸ್ ಅತ್ತೈಕ್ ಸ್ಟಿಕ್ಕರಿಂಗ್ ಇದನ್ನ ಕಾರ್ದ ಡಿಸೈನಿಂಗ್ ಎಂಚಿನ ಪನ್ಪೇರು ಕಾರ್ ಆಕ್ಸೆಸರೀಸ್ ಐತ ಶೋರೂಮ್ ಮುಂದೆ ಪನೋಲಿ ಐಟ್
ಜಾಬ್ ಮಂತೊಂದುಲ್ಲೇರ್ ಅಂಚ. ಶಂಕರ ದೇವಾಡಿಗ ಪಂದ್ ಕ್ವಶನ್ ಕೇಂದೇರ್ ಈರ್ನ ವ್ಲಾಗ್ ಪೂರ ತೂಯರೆ ಎಡ್ಡೆ ಆಪುಂಡು ಕ್ವಶನ್ಸ್ ಅಂತ ಸಾರಿ ಇದು ಒಂಜಿ ಕಮೆಂಟ್ ಮಂತದೇರ್. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ತೂವೊಂದಿಪ್ಪುಲೆ ನಾ ವ್ಲಾಗ್ಸ್ ಮಾತ ನನಲ ನಿಕಲ್ನ ಸಪೋರ್ಟ್ ಮಸ್ತ್ ಇಪ್ಪೊಡು. ಯಾನ್ ನನ್ನಲೊಂತೆ ಮಸ್ತ್ ಹೈ ರೀಚ್ ಆವೊಡು ಪಂಡ ನಿಕಲ್ನ ಸಪೋರ್ಟ್ ಇಂಚನೆ ಇಂಕ್ ಇಪ್ಪೊಡು ಎಪ್ಪಲ. ಥ್ಯಾಂಕ್ ಯು ಸೋ ಮಚ್ ಅಂಚ. ಬೊಕ್ಕ ದೀಕ್ಷಾ ಪೂಜಾರಿ ಪನ್ಪುನಾರ್ ಕೇಂದೇರ್ ಲವ್ ಆರ್ ಅರೇಂಜ್ ಐ ಕ್ಯಾನ್ ಆನ್ಸರ್ ಪಂಡೆ ಗೆಸ್ ಮನ್ಪುಲೆ. ಬೊಕ್ಕ ನೆಕ್ಸ್ಟ್ 6ನೇ ಕ್ವಶನ್ ಈರ್ನ ಕ್ಯಾಸ್ಟ್ ಓವು ಅಕ್ಕ ಅಂದ್ ಕೇಂದೇರ್. ಎಂಕ್ಲ ಕ್ಯಾಸ್ಟ್ ನಾಯ್ಕೇನ ಎನ್ನ ತುಳು ಎನ್ನ ನೆಟ್ ಸಾರಿ ಎಂಚಿನ ಪನ್ನೊಂದುಲ್ಲೆ ಎನ್ನ ಯೂಟ್ಯೂಬ್ ಚಾನಲ್ದ ನಿಕ್ಲೆಗ್ ಪುದರ್ಡೆ ಉಂಡತ್ತ ರಕ್ಷಾ ನಾಯ್ಕ್ ತುಳು ಬ್ಲಾಗ್ಸ್ ಬಂದು ಅಂಚ ನಾಯ್ಕ್ ಕಾಸ್ಟ್ ಎಂಕಲ್ನ. ನೆಕ್ಸ್ಟ್ ನಮ್ರತಾ ವಿ ಬಿ ಪನ್ಪುನಾರ್ ಕೇಂದೇರ್ ಈರ್ನ ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್. ಬೊಕ್ಕ ಪಿರೊಂಜಿ ಕ್ವಶನ್ 6ನೇ ಉಂಡು ಈರು ಓಲ್ ಜಾಬ್ ಮಲ್ಪುನು ಬೊಕ್ಕ ದಾದ ಜಾಬ್ ಮನ್ಪುನು ಪಂದ್. ಲವ್ ಆರ್ ಅರೇಂಜ್ ಆನ್ಸರ್ ಪಂಡೆ ಆಲ್ರೆಡಿ ಪಂಡೆ ಜನ ಆಲ್ಮೋಸ್ಟ್ ಜನ ಒಂದುವೇ ಕ್ವಶನ್ ಬೈದನೆ ಎಂಕ ಆಲ್ರೆಡಿ ಗೊತ್ತಿತ್ತು ನಿಂಚಿತ್ನ ಕ್ವಶನ್ಸ್ ಬರ್ಪುಣೆಂದು ಅಂಚ. ಬೊಕ್ಕ ನೆಕ್ಸ್ಟ್ 6ನ ಕ್ವಶನ್ ದಾದ ಪಂಡ ಈರು ಓಲ್ ಜಾಬ್ ಮಲ್ಪುನಿ ಬೊಕ್ಕ ದಾದ ಜಾಬ್ ಮಲ್ಪುನಿದ್ದು ಯಾನ್ ಜಾಬ್ ಮಲ್ಪುನಿ BC ರೋಡ್ ಗೋಲ್ಡ್ ಫೈನಾನ್ಸ್ ಸರ್ವಿಸ್ ಇಪ್ಪುಂಡತ ಗೋಲ್ಡ್ ಫಿನಾನ್ಷಿಯಲ್ ಸರ್ವಿಸ್ ಪನ್ಪೇರು ಗೋಲ್ಡ್ ಲೋನ್ಸ್ ಐಟ್ ಇಪ್ಪುನಿ ಅಂಚ. ಬೊಕ್ಕ ನೆಕ್ಸ್ಟ್ ಅಕ್ಷತಾ ಪಿ ಪನ್ಪುನಾರ್ ಕೇಂದೇರ್ ಎಕಡೊಂಜಿ ಕ್ವಶನ್ ಆರೆ ಕೇಂದಿತ್ತೇರ್. ಅಕ್ಷತಾ ಪಿ ಮದಿಮೆ ಆಪುನಾರ್ನ ಇಲ್ಲು ಓಲುದು ಮದಿಮೆ ಆಪುನಾರ್ನ ಇಲ್ಲು ಕುಂಬ್ಳೇಡ್ ಅಂಚ. ಬೊಕ್ಕ ಚಂದ್ರಹಾಸ್ ಪನ್ಪುನಾರ್ ಕೇಂದೇರ್ ಒಂದು ಕ್ವಶನ್ ಅತ್ತು ಕಮೆಂಟ್ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ ಕೊಡ್ತೀರ. ಥ್ಯಾಂಕ್ ಯು ಸೋ ಮಚ್ ದಾದೊಂದು ಪನ್ಪೇನ್. ಪ್ರಶ್ನೆಯೇ ಉಳಿದಿಲ್ಲ, ತುಂಬ ಖುಷಿಯಾಗಿದೆ. ನಿಮ್ಮ ಮ್ಯಾರೇಜ್ ಯಾವ ದಿನ? ಊರಲ್ಲಿ ಇದ್ದರೆ ಖಂಡಿತ ಮದುವೆಗೆ ಬರ್ತೇನೆ ಅಂದ್ ಆರು ಪಿದಯೂರು ಡಿಪ್ಪುನೆ ಎನ್ನ ದುಂಬುಡು ದಿಂಚಲ ಆರು ವ್ಲಾಗ್ಸ್ ತುಪ್ಪೇರ ಆರು ಏಪಲ್ ಎಂಕ್ ಮಾತ ವ್ಲಾಗ್ಸ್ ಕಮೆಂಟ್ ಪಾಡ್ವೇರು ಅಂಚ. ಎಂಕ್ ಗೊತ್ತು ಎಂಕ್ ಕೆಲವುದಕ್ಕೆ ನಾ ಗೊತ್ತುಂಡು ಫಸ್ಟ್ ಯಾನ್ ಏಪ ಚಾನಲ್ ಸ್ಟಾರ್ಟ್ ಮಂತೆ ಆನಿಡ್ದು ಇತ್ತೆ ಮುಟ್ಟಲಾಕಲ್ ಎಂಕ್ ಕಮೆಂಟ್ಸ್ ಮನ್ಪೇರು ಡೈಲಿ ವ್ಲಾಗ್ಸ್ ತುಪ್ಪೇರು ಎಂಕ್ ಗೊತ್ತಾಪುಂಡು. ಪ್ರತಿಯೊಂಜಿ ಏನ ವೀಡಿಯೋಸ್ಗ್ಲ ಕಮೆಂಟ್ಸ್ ಬರ್ಪುಂಡು. ಕೆಲವೇರು ನಾರು ಮಾತ್ರ ಕೆಲವೇರು ಉಲ್ಲೇರು ಎಂಕ್ ಅಕ್ಲ ಮತ್ತು ನೆನಪಿಪ್ಪುಂಡು. ಅಕ್ಲ ಓವಾಂಡ್ಲ ವ್ಲಾಗ್ಸ್ ಅಕ್ಲ ಕಮೆಂಟ್ ಬರ್ತಿಜೆ ನಪ್ನಿಂಗ ಅದಾನೆ ಅಮ್ಕಲ ಕಮೆಂಟ್ ಬರ್ತಿಜೆ ಫಲ ಬರ್ಪುಣತ ಅಂಚಾಪುಂಡು ಅಂಚ. ಪ್ರಶ್ನೆಯೇ ಉಳಿದಿಲ್ಲ ಗ್ಯಾರೆಗ್. ಓಕೆ ಮಲ್ಲೆ ಇಜ್ಜಿ ಪ್ರಶ್ನೆ ಇಜ್ಜಿನ ನಿಮ್ಮ ಮ್ಯಾರೇಜ್ ಯಾವ ದಿನ? ನಾನು ಲಾಸ್ಟಿಗೆ ಪನ್ಪೇನೇನು ಯಾವ ದಿನ ಪಂದು. ಬೊಕ್ಕ ಊರಲ್ಲಿ ಇದ್ದರೆ ಖಂಡಿತ ಮದುವೆಗೆ ಬರ್ತೇನೆ. ಎಸ್ ನಾನು ಪನ್ಪೆತ್ತ ಲಾಸ್ಟಿಗೆ ಏಪ ಮದಿಮೆ ಅಂದು ಊರುಡಿತನ ಖಂಡಿತ ಮದಿಮೆಗೆ ಬರೋಲಿ ನಿಕ್ಲಿಗೆ. ವಸಂತಿ ಟಿ ವಸಂತಿನುಂಡು ಆರ್ಕೆಂದೇರು ಈರ್ನ ಲವ್ ಆರ್ ಅರೇಂಜ್ ಮ್ಯಾರೇಜ್ ಲೈಕ್ ಆಲ್ರೆಡಿ ಆನ್ಸರ್ ಪಂಡೆ ಗೆಸ್ ಮನ್ಪ್ಲೆ. ಬೊಕ್ಕ ಲಾಸ್ಟ್ ಕ್ವಶನ್ ಶಂಕರ ದೇವಾಡಿಗ ಪಂದ್ ಈರ್ನ ಊರು ಒಲ್ಪ ಈರ್ನ ವ್ಲಾಗ್ ಪೂರ ತುಯರೆ ಎಡ್ಡೆ ಆಪುಂಡು. ಎನ್ನ ಊರು ಪಾನೆ ಮಂಗಳೂರು ಪನ್ಪೆರತ ಅವಳು ಎನ್ನ ವ್ಲಾಗ್ ಪೂರ ತುಯರೆ ಎಡ್ಡೆ ಆಪುಂಗೆ. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ವ್ಲಾಗ್ಸ್ ತಗೊಂದಿಪ್ಪಲೆ ಅಂಚ. ಆ್ಯಂಡ್ ಈತು ಕ್ವಶನ್ಸ್ ಹೆಂಗೆ ಬತ್ತಿತ್ತು ಲೈಕ್ ಬೊಕ್ಕ ವ್ಲಾಗ್ಸ್ ಇಡ್ಲ ಬತ್ತಿತ್ತು ವ್ಲಾಗ್ಸ್ ಇಡ್ಲ ಸೇಮ್ ಮದುವೆ ಕ್ವಶನ್ ಬತ್ತಿದ್ದೀನಿ. ಇಲ್ಲ ವಾರ್ ಅರೇಂಜ್ ದಾದ ಜಾಬ್ ಅರೇಗ ಅಂಚನೆ ಬತ್ತಿತ್ತು ಅಂಚ. ಯಾನು ಸಪ್ರೇಟ್ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಬಂದಿದ್ದೀನಿ ಪ್ರಶ್ನೆ ಇತ್ತು ಕೇಳಲಿಂದು. ಸೊ ಈತ್ ಕ್ವಶನ್ ಬತ್ತಿತ್ತು ನೆಕ್ ಪೂರ ಆನ್ಸರ್ ಪಂಡೆ ನಿನ್ನುವೆ ಒಂಜಿ ನಿಕ್ಲ ಕ್ವಶನ್ ಅವೆ ಲವ್ ಆರ್ ಅರೇಂಜ್ ಐಕ್ ನಿಕ್ಲ್ ಗೆಸ್ ಮನ್ಪೋಡು ಅವೆ ಅನ್ ಪನ್ಪೆ ಇತ್ತೆ ಪನ್ಪುಜಿ ಎಂಕಲ್ ಜನ ವ್ಲಾಗ್ ಮನ್ಪುನಾಗ ಖಂಡಿತ ಪನ್ಪೆ ನಿಕ್ಲಿಗೆ. ಓಕೆನಾ? ಎಸ್ ಬೊಕ್ಕೊಂಜಿ ಕ್ವಶನ್ಗೆ ಆನ್ಸರ್ ಪನ್ಪುನೇ ಮರೆತ್ಕೊಂಡು ಇಂಕ್ ವ್ಲಾಗ್ ಇತ್ತ ಎಂಡ್ ಮನ್ಪುನ ಇಟ್ಟಿತ್ತೇನು. ಮ್ಯಾರೇಜ್ ಏಪ ಅಂದ್ಕಿಂದರತ ಮ್ಯಾರೇಜ್ ಮೇಟ್ ಗೊತ್ತಂಡೆ ಮೇ 7 ತಾರೀಕಿಗೆ ಪನ್ನೋಡ ಕೊಡ್ಚ ಮೇ 11 ಏಕೆನ ಮ್ಯಾರೇಜ್ ಓಲು ಎಂಚಿನ ಅಂದೆ ನಾವು ನೆಕ್ಸ್ಟ್ ಏಪಣ್ಣ ಅಪ್ಡೇಟ್ ಕೊರ್ಪೆ ಇತ್ತೆ ಖಾಲಿ ಇತ್ತು ಪನ್ಪೆ ನಿಕ್ಲಿ ಇದು ಕೇಂದ್ರದ ತಾಯ್ಕ್ ಅಂಚ ಮೇ 11 ಮ್ಯಾರೇಜ್. ಸೊ ಈತೆ ಕ್ವಶನ್ಸ್ ನನ್ನದಾಲ ಕ್ವಶನ್ಸ್ ಈಜಿ ಅಂಚ ನೆಕ್ಕೊಂಜಿ ಆನ್ಸರ್ ಮನ್ಪುಗಾನಂಡ ಐ ಕ್ಯಾನ್ ಒಂಜಿ ಎಲ್ಲಿಯ ಮಿನಿ ವ್ಲಾಗ್ ಮಂತೀನಿ. ವ್ಲಾಗ್ ಪಂಡ ಕ್ವಶನ್ Q&A ಎಂದೆ ಪನೊಲಿ ಅಂಚ ನೇನೊಂಜಿ ಮಂತೀನಿ. ಇಂಚನೆ ಎನ್ನ ವ್ಲಾಗ್ಸ್ ಮತ್ತು ತಗೊಂದಿಪ್ಲೆ ಗೈಸ್ ಎನ್ನ ವ್ಲಾಗ್ ಮೀನಿ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಏನು ಮರಪುಚ್ಚಿ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಶೇರ್ ಮನ್ಪುಲೆ ಆಯ್ನ ರೀಚ್ ಆಪ್ಲಕ ಮನ್ಪುಲೆ ಎನ್ನ ಚಾನಲ್ ಗ್ರೋ ಆಪ್ಲಕ ಮನ್ಪುಲೆ ಅಂಚ. ನಿಕ್ಲ ಮಾತ ಸಪೋರ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಾಡ್ತಂದುಲ್ಲೆ ಥ್ಯಾಂಕ್ ಯು.